ಅಂಚೆನೆ ಎನ್ನ ಆರಾಧ್ಯ ದೇವ ತಿವಾರ ಉಳ್ಳಾಯ ಕೊಡುವಂತೆ ಸ್ಮರಿಸ್ತಾರೆ ನಿರತೊಂದು ಇನಿ ಈ ತುಳುನಾಡು ಜೈ ತುಳುನಾಡು ಪಂಪಿನ ಸಂಸ್ಥೆದ ಕಚೇರಿ ಓಪನ್ಗೆ ಉದ್ಘಾಟನೆಗೆ ಅದು ಪಾತ್ರ ಅವಕಾಶ ಮತ್ತು ಕೊಡುವ ಈ ಸಂಸ್ಥೆದ ಮಾತಾ ಪದಾಧಿಕಾರಿಗಳಿಗೆ ವಂದಿಸ ಒಂದು ಅಂಚೆನೆ ವೇದಿಕೆಗಳು ಪುನಃ ಮಾತೆರಗಿಲ್ಲ ಅವು ಅಲ್ಪ ವಂಶಸ್ಥರಾದುಪ್ಪಾಡು ಅಂಚೆನೆ ಬಂಡಿಮಾರಾದುಪ್ಪಾಡು ಅಂಚೆನೆ ನಮ್ಮ ಮುಲ್ಕಿ ವಲಯದ ನಿಶಾಂತ್ ಪತ್ರಕರ್ತ ಸಂಘದ ಅಧ್ಯಕ್ಷರಾದ ನಂಜಿನ ನಿಶಾಂತ್ ಉಳ್ಪಾಡು ಅಂಚೆನೆ ನಮ್ಮ ತುಳುತ ಅಧ್ಯಕ್ಷರಾದ ಪುನಃ ಆರ್ಪಾಡು ಸುರುಕಾದು ಯಾನ್ ಧರ್ಮದಲ್ಲಿ ಬಂದಾಂಡ ಇಂಥ ಈ ಒಂಜಿ ಸ್ಪೀಡ್ ಬಂಡ ಇತ್ತ ನಮ್ಮ ತುಳು ಈ ಒಂದು ಸಂಘಟನೆದ ನಿರೂಪಣೆ ಮತ್ತಿನಂದಿನ ನಮ್ಮ ಮೇಡಮು 6 ಪಾತೇರಿನಾಥ ತುಳು ಎಂಕ್ ಬರಂದು ದಯ ಬಂದಂಡ ತುಳು ಟು ಇತ್ತೆ ನಮಕ್ ಈ ಇಂಗ್ಲೀಷ್ ಕನ್ನಡ ಪದರ ಜಂಪವು ಅವು ದಲಾಂತರ ಲಾಭಿಸಿ ಅಂಡ್ 6 ಜೀವ ಏಜಾಂಡಲ್ಲ ಭಾರಿ ಶೋಕದ ನಿರೂಪಣೆ ಮಾಡ್ತೇವೆ ತುಳು ಯಾಕಂದ್ರೆ ಅಬ್ಸರ್ವ್ ಮಾಡ್ಕೊಂಡ್ರೆ ಒಂದೇ ಒಂದು ವರ್ಣ ಕನ್ನಡ ಬಡ ಇಂಗ್ಲೀಷ್ ಆಡ ಜಂಪ ಅಂಚೆನೆ ಎಂಕ್ ಒಂದು ತುಳುತ ವಿಷಯಗಳು ನಮ್ಮ ತುಳುನಾಡ ಸೇನೆ ಪಂಪಿನ ಜಪ್ಪು ಅರ್ನ ಮುಖ ಅರ್ನ ಪರಿಚಯ ಇರ್ತದೆ ಅರ್ನ ಒಡನಾಟ ಇತ್ತಂದಲ್ಲ ಆಂಡ ಈ ತುಳು ವೇದಿಕೆ ಒಂದು ಸುರುತ್ತ ದೇಪಂಡ ಯಾನ್ ಜಿಲ್ಲಾ ಮಟ್ಟದ ಯುವಜನ ಒಕ್ಕೂಟ ನೆತ್ತ ಜಿಲ್ಲಾ ಕಾರ್ಯದರ್ಶಿ ಯಾನ್ ಮುಲ್ತುರ್ದು ಸುಳ್ಯ ಮಠ ಬೋಯೆ ಒಂಜಿ ಯುವಕ ಮಂಡಳ ಕಾರ್ಯಕ್ರಮ ಮಂತ್ರಣಕ ಆ ಯೋಜನೋತ್ಸವ ದುಪ್ಪಡು ಅತ್ ಯೋಜನೆ ಮೇಳ ದುಪ್ಪಡು ರಾಜ್ಯ ಮಟ್ಟದ ದುಪ್ಪಡು ಆ ಅಂಚಿನ ಮಾತ ಕೆಲವು ಸುಮಾರು ವೇದಿಕೆಯನ್ನು ಕಳೆದ 3 ವರ್ಷಗಳ నుంచి ಪಡೊಂದುಂಡೆ ಆಂಡ ತುಳು ವೇದಿಕೆ ಈ ನಮ್ಮನೆ ವೇದಿಕೆ ಪಂದ ತಿಗಿನಿಂಗ್ ಒಂದು ಫಸ್ಟ್ ಎಂದ ಹೆಂಗ್ ಒಂದು ಸೌಭಾಗ್ಯ ಅಂತ ಪಡೊಂದುಂಡೆ ಅಂಚೆನೆ ಈ ಒಂಜಿ ವೇದಿಕೆ ಪಂದ ಬರೋಡಂದ ಆಂಡ ನಿಂಕ್ ನೆಕ್ ಅವಕಾಶ ಮತ್ತು ಕೊರ್ನ್ಯಾರು ಪೂಂಜೆ ಅಂತ ದೇವಾಡ ಪೂಂಜೆ ನೇಡು ತುಂಬಲ ಆಫೀಸ್ಗೆ ಬರೋದಿದ್ದೇವೆ ಆರ್ನ ವೈಯಕ್ತಿಕ ಬೇಜ ವಿಷಯ ಪಾತ್ರಾಗ ಒಂದೊಂದು ತುಳುತ ವಿಷಯ ಎಂಗಲ ಸಂಘಟನೆ ಹಂಚ್ಕೊಂಡು ಇವ್ರು ಬರೋಡೋದ ಅಂಚೆ ಇಂಚೆ ಬರೋದಿರ್ತೇವೆ ನಾನು ಬರೋದಿತ್ತೆ ಅಲ್ಲ ನೇರತೆ ನಮ್ಮ ಸರ್ ನಮ್ಮ ಅನುಭವ ಸಂಸ್ಥೆ ಆಕಾಶ್ ರಾಜ್ ಪಂಡ್ಯರು ಈ ತುಳುಕೊಂಜಿ ಜಾಗ ಬೋರ್ಡ್ ಅಂತ ಖಂಡಿತ ದೇವಂದಂಡ ಈ ಯೋಜನಾ ಒಕ್ಕೂಟದ ನಮ್ಮ ಪದಾಧಿಕಾರಿ ಆಯ್ ಪಕ್ಕನೆ ಮಾತ ಯುವಕ ಸಂಘಟನೆ ಗೊತ್ತಂದ ಬಂದಂಡ ಯುವಕ ಸಂಘವುಲ ಯುವ ಸಬಲೀಕರಣ ಕ್ರೀಡಾ ಇಲಾಖೆದ ವತಿಯಿಂದ ಜಾಗದ ಈಗಿನ ಒಂದು ವ್ಯವಸ್ಥೆ ಉಂಟು ಅವಾರು ಇತ್ತ ನೆನಪು ಮಾಡ್ತೇವೆ ಆ ಸಂದರ್ಭ ಯಾನ ನಮ್ಮ ತುಳು ಸೇನದ ಪದಾಧಿಕಾರಿ ಕೇಂದ್ರ ನಮಗೆ ಜಾಗ ಉಂಟ ದೇಪಂಡ ಈ ಒಂದು ಆಫೀಸ್ ಮನ್ಪಡಂದ ಉಲಯಡುಪ್ಪು ಹಿಡಿದು ಒಂದು ಸ್ವಂತ ಜಾಗ ಮನ್ಪಡೋಣ ಪ್ರೊಸೀಜರ್ ಉಂಟು ಆ ಪ್ರೊಸೀಜರ್ ಇಂದ ಬಂದಾಂಡ ನಮ್ಮ ಒಂದು ಸರ್ಕಾರಿ ಜಾಗ ಓಲಾಂಡ ಮುಲ್ಪ ಇತ್ತಂದಾಂಡ ಐಟ್ ನಮ್ಮ ಕಾಣಿಸ್ತಾವ ಸುರುಡು ಸರ್ಕಾರಿ ಜಾಗ ಉಂಟು ಐಕ್ ಬೋರ್ಡ್ ಅದನ್ನ ಡಾಕ್ಯುಮೆಂಟ್ ಆರ್ಪಲ್ನ ಕಡೆ ರಿಜಿಸ್ಟರ್ ಆದುಪ್ಪಡು ಅವು ನಮ್ಮ ಮತ್ತೊಂದ ಆ ರಿಜಿಸ್ಟರ್ ಆಡೋ ಮೇನ್ ಉಪ್ಪುನ ಉದ್ದೇಶ ನಮ್ಮ ಉದ್ದೇಶಗಾದ ಈ ಸಂಸ್ಥೆಯನ್ನು ಮಂದ ಪಂಪಿನೊಂಜಿ ಐಟ್ ನಮ್ಮ ಸ್ಪೆಸಿಫಿಕ್ ಆದುಪ್ಪಡು ಆ ಉದ್ದೇಶ ಸೋಷಿಯಲಿ ಅಂಚಾದಿತ್ತಂದಾಂಡ ಅವು ಜಾಗನು ಇಲಾಖೆದ ಪಂಡ ನಮ್ಮ ತುಳು ಅಕಾಡೆಮಿದ ಪುದಾರಡ ದೀಪಿನ ಅವಕಾಶ ಉಂಟಾಗುತ್ತದೆ ಅಂಡ ಕನ್ನಡ ಪಕ್ಕ ಸಂಸ್ಕೃತಿ ಇಲಾಖೆದ ಅದೇ ದೀಪಿನ ಅವಕಾಶ ಉಂಟು ಅವು ಕನಿಷ್ಠ 10 ಸೆನ್ಸ್ ಐದು ಮಿತ್ತು ಎಕರೆಗಟ್ಟಲೆ ಒಪ್ಪುಂಡು ಅಂಚೆನೆ ಮುಲ್ಪ ಕೆಲವು ಯೋಗ ಮಂಡಳದಾಗಲಿಗೆ ಯಾನೇ ಈ ಒಂದು ಪ್ರೊಸೀಜರ್ ಅನ್ನು ಫಾಲೋ ಮಾಡ್ತಿದ್ದು ಅಗಲಿಗೆ ಈ ಮಾಹಿತಿನ ಕೊಡೋದು ಕೆಲವು ಕ್ಲಬ್ ನಮ್ಮ ಪಕ್ಷಿಯ ಕ್ಲಬ್ ಅದು ಕೂಡ ಅಗಲೇ ಒಂದು 10 ಸೆನ್ಸ್ ಜಾಗ ಮೂರು ನಮ್ಮ ಸುರತ್ಕಲ್ 7 ಸೆನ್ಸ್ ಜಾಗ ಅಂಚೆನೆ ಪುತ್ತೂರು 1 ಎಕರೆ ಜಾಗ ಇನ್ನು ತಿಬಾರಡ್ 3 ಎಕರೆ ಜಾಗಗಳ ಇಬ್ಬರು ಮಲ್ದ ಅಗಲೇ ಆತಂದ್ರೆ ತಿಬಾರದ ಪ್ರೊಸೆಸ್ ಉಂಟು ಅಂಚೆನೆ ಮೂಲ ನಂಚಿನ ಎತ್ತುನಂದಾಂಡ ನಿಕ್ಕಲು ಒಂದು ಜಾಗ ತೆರಿಬಂದ ಆ ಪ್ರೊಸೀಜರ್ ಏನ ಮನ್ಪಾರುಂಡು ಅವು ಕೊಡಿಯೊತ್ತು ನಂಚಿನ ಮಟ್ಟ ಕಾರ್ಯ ಮತ್ತು ಅಂಚೆನೆ ನಮ್ಮ ಈ ತುಳುಟು ನಮಗೆ ಮನ್ಪೋಲಿ ಪಂಡ ಮೊದಲು ಖುಷಿ ಆಗ್ತಂಗೆ ಬಂದ ಜವನೆ ಒವೇ ಕಾರ್ಯಕ್ರಮ ಪೋಂಡಲ್ಲ ಜವನೆ ರತ್ನ ಪ್ರಾಯದಗಳು ಆ ಪ್ರಾಯದಗಳು ಅಕಲು ತುಂಬದ ಅನುಭವ ನಂಗೆ ಪನ್ಪೇರು ಅಂಡ ಜವನಿಗೆ ಅನುಭವ ಪೂಜಿ ಅಂಡ ಈ ತರ 2 ವೇದಿಕೆ ಮೇನ್ ಆಗಿ ನಮ್ಮ ಮೇಲೆ ಅನುಭವ ಸೇರ್ತೇವೆ ಅಂಚೆನೆ ನಮ್ಮ ಬಂಡಿ ಮಾರ ಕೆಲವು ಪಾತ್ರ ಬಂದೆ ಆ ಅನುಭವದ ಬಣ್ಣ ನಮಗ್ ಆಡಂಬರ ಪಡಿಸಿ ನಮ್ಮ ಈ ಕೆಲವು ಸಂಘಟನೆ ಮಾಡ್ತದೆ ಆಡಂಬರ ಮಾಡ್ತದೆ ಅವು ಅಂಚಿನ ಅಡಿಗೆ ಒಂದು 1 ವರ್ಷ ಆಂಡು
ನನ್ನ ಸ್ವಲ್ಪ ವರ್ಷ ಇಂಚಿನ ದುಂಪಾಡು ಅಂಡ ಆಡಂಬರದ ಅಂತಿನ ಡಾಕ್ಯುಮೆಂಟೇಶನ್ ನಮಗೆ ಎಂಜಿನ ಮಾತ ಮನ್ಪೋಡು ನಮ್ಮ ಒಂಜಿ ಸಂಘಟನೆ ಬಲ ಮನ್ಪೋಡ ನನಗೆ ಎಂಜಿನ ಮಾತ ಮನ್ಪೋಡು ಐಕ್ಯ ರೂಪರೇಷ ಮಾತುಕೊರಡು ಆಪುಂಡು ಇನಿ ನಮ್ಮ ತುಳು ಎಂಕ್ ಬಂಡ ಆರು ನಮ್ಮ ತುಳುವೆ ಬಂಡೆ ಫಸ್ಟ್ ಗೊತ್ತಾಯ್ತು ಆರು ಒಂಜಿ 1 ವರ್ಷದ ವರದಿನ ಓದಿಯರು ಬಾರಿ ಖುಷಿತ ವರದಿ ದೇಪಣ್ಣ ಇಂಗ್ಲ ಗೊತ್ತಿತ್ತು ಅಲ್ಪ ಅಲ್ಪ ತುಳುಕುದಾರ ತೋಜಿ ಒಂದು ತುಳುಕುದಾರದ ಪಿರಾವುಡು ನಮ್ಮ ಸಂಘಟನೆದ ಈ ಸಂಘಟನೆದ ಗೊಬ್ಬುಂಡು ಬಂದು ಗೊತ್ತೇನಿತ್ತೇನೆ ದೇಪಣ್ಣ ಕಟೀಲು ಬಣ್ಣ ಕಟೀಲು ಪುದಾರ ಕೊಡ್ದು ತುಳುತ ಬೊಕ್ಕ ನಮ್ಮ ಮೂಲು ನಮ್ಮ ಪಕ್ಷಿಯರೆಟ್ಲಕ್ಕೆಲ್ಲ ಬೋರ್ಡ್ ಉಂಡು ಸುರತ್ಕಲ್ಲ ಬೋರ್ಡ್ ಉಂಡು ತುಳು ಅಂಚ ನಮ್ಮ ಈ ಯುವಕ ಸಂಘ ಒಪ್ಪುಂಡು ಪ್ರತಿ ಒಂಜಿ ಗ್ರಾಮದ ಯುವಕ ಸಂಘ ಒಪ್ಪುಂಡು ಆ ಯುವಕ ಸಂಘ ತಗೊಂಡು ನಮ್ಮ ಒಂಜಿ ಸೇರೊಂದು ಪರ ನಮ್ಮಲ ಒಪ್ಪುವ ನಮ್ಮ ನೆಟ್ಟಿತ್ತೆ ಒಂಜಿ ಸದಸ್ಯರಾಗಿತ್ತಂದಲ್ಲ ಯುವಕ ಸಂಘ ಒಪ್ಪ ಆ ಯುವಕ ಸಂಘದ ಒಂಜಿ ಮನವರಿಕೆ ಮತ್ತೊಂದು ನಮ್ಮ ಅಸ್ತಿತ್ವ ಮೂಲತ್ವ ನಮ್ಮ ಒಂಜಿ ಉದಾಹರಣೆ ಒಂಜಿ ಅಲ್ಪ ಅಲ್ಪ ಯಾಂದು ಪೈತೆ ಮಸ್ತ್ ಜಾಗದ ರಿಯಲ್ ಎಸ್ಟೇಟ್ ಐಟಿ ಬರ್ತುನಾಗ ಒಂಜಿ ನಮ್ಮ ಪುದಾರ್ ಬರೀತೀನಿ ಆ ನಗರಗೆ ಹನುಮನಗರಗೆ ಶಿವನಗರಗೆ ಮೋದಿನಗರಗೆ ಅವತ್ತು ನಮ್ಮ ಊರದ ಪುದಾರ್ ಒಪ್ಪುಂಡು ಅವು ಬೈಲಗಂಡ ಅಂಚಿನ ಪಟ್ಟಣ ಅವ್ರಿಗೆ ಪುದಾರ್ ಒಪ್ಪುಂಡು ಅಂಚಿನ ಪುದಾರ್ ನಮ್ಮ ಈ ನಗರ ಪಂಪಿನ ಕಾನ್ಸೆಪ್ಟ್ ಬಿಡ್ತು ಇಂಚಿನೇಗೆ ನಮ್ಮ ಡೈವರ್ಟ್ ಮನ್ಪುನಂಚಿನ ಅವಕಾಶ ಪಂಚಾಯತಿಗಳು ಪಂಚಾಯತಿದ ಮೆಂಬರ್ ನಕಲು ನಮ್ಮ ತುಳುವೇರ್ ನಕಲು ನಮ್ಮ ಪಂಚಾಯತಿದ ಮೆಂಬರ್ ನಕಲು ನಮ್ಮ ಮಕ್ಕಳು ಅಕ್ಲೇಗೆ ನಮ್ಮ ಈ ವಿಷಯಗಳು ಸ್ಪಷ್ಟೀಕರಣ ಬರೋದು ನಮ್ಮ ಒಂಜಿ ಮೂಲತ್ವ ನಮ್ಮ ಒಲಿಪವಡು ಈ ವಿಷಯಗಳು ನಮ್ಮ ಪುದಾರ್ ದೀಪಿನ ಎಟ್ಲ ಅಂಚೇನೆ ಒಂಜಿ ಪುದಾರ್ ಇತ್ತೆ ಎಂಕಲ ಊರ್ದನೆ ಬಂದ್ಬಿಡಿ ಎಂಕಲ ಊರು ತಿಬಾರ ತುಳುಡು ನಾವು ಕನ್ನಡ ಶಿಬರೂರ್ ಅಂತ ನಾವು ಎಂಚ ಶಿಬರೂರ್ ಆತಂದು ಎಂಕಲ ಗೊತ್ತಿಸಿ ಬಟ್ ತಿಬಾರ ಪಂಡ ಒಂಜಿ ಉದಯ ಪುಟ್ಟಣೆ ಬೇರೆ ಅಂಚ ಅವೇನು ಇದು ಎಂಕುಲೈಟ್ ಪಾಡ್ದ ತಿಬಾರ್ದಂದು ನೆಟ್ ಇನ್ವಿಟೇಷನ್ ಪೂರ ನೆಟ್ಟದ್ದು ಎಂಗಲ ಜಾತ್ರೆ ಇನ್ವಿಟೇಷನ್ ಇಲ್ಲ ಎಂಗಲ ಗುತ್ತಿನಾರ ಪನ್ಪಾದ ಎಂಗಳು ಲಾಸ್ಟ್ ಗುತ್ತಿನಾರ ಆಯ್ವಾಗ ತಿಬರಾಯನ ಪಾಡ್ಲಿ ಶಿಬರೂರು ಜಾತ್ರೆ ಪಾಡ್ನ ತಿಬರಾಯನ ಕಳೆದ ಒಂದು 1 ವರ್ಷ ತಿಬರಾಯಣನೇ ಐಲಾಯ್ತಾ ಒಂದು ಆತ ತಂದೆ ಯಾನು ಕಳೆದ 4 ವರ್ಷ ತುಂಬ ಯುವಕ ಮಂಡಲ ಅಧ್ಯಕ್ಷ ಆಗಿರ್ಪನಲ್ಲ ಎಂಗಳ ಊರುದ ಜಾತ್ರೆಗಳು ಅಂಚೇನೆ ನಮ್ಮ ಸ್ವಾಗತ ಗೌರವ ನಮಗೆ ಬರ್ಪಿನ ನಮ್ಮ ತುಳುಟೆ ಬರ್ಪಿನ ಮಾತ ಬರ್ತಿರೋದು ಇಂಜಿ ಸುಲ್ಮ ಮಂತೊಂದುಲ್ಲ ಗುರ್ಕರ ಅಧ್ಯಕ್ಷರು ಅಂಚ ಬಂದಿಗಳು ಆ ಕಾನ್ಸೆಪ್ಟ್ ಶುರು ಮಾಡ್ತವೆ 1 ವರ್ಷದ್ದು ಇತ್ತ ಬರ್ತಿನ ಯೋಗ ಮಂಡಲ ಅವೇ ಕಂಟಿನ್ಯೂ ಮಾಡ್ತೊಂದುಲ್ಲೆ ಬಕ್ಕೊಂಜಿ ಬಂದ್ಬಿಡ ತುಳು ಅಕಾಡೆಮಿ ನಮ್ಮ ದಾದಾ ಮನ್ಪೊಲಿ ಬಂದ ತುಳುಟು ಮಸ್ತ್ ಬುಕ್ಕುಲು ತುಳುತ ಸಾಹಿತ್ಯ ಅಕಾಡೆಮಿ ರಿಸರ್ವ್ ಬಂದಾಗ ತುಳು ಸಾಹಿತ್ಯ ಅಕಾಡೆಮಿದ ಈ ಬಡಚಿ ದುಂಪು ಓಡನ್ನ ನಾವಿಗೆ ಪರ್ಚೇಸ್ ಮಾಡ್ಬಿಡ ಬರ್ಬೋದು ತುಳು ಬುಕ್ನು ಪರ್ಚೇಸ್ ಮಾಡ್ಬಿಡ ಏರ್ಲೆಚ್ಚಿ ನೀ ಬುಕ್ ಓದ್ರೇ ಕಮ್ಮಿ ಆಗ್ತದೆ ತುಂಬ ಇಲ್ಲಡೆ ಒಂದು ತಿಂಗಳು ಮ್ಯಾಕ್ಸ್ ಅಂತ ಮರಲಿರ್ತದೆ ಇತ್ತೆ ಈ ಮೊಬೈಲ್ದಾಗ ಹೋಗ್ಬಿಟ್ಟು ನಮ್ಮ ಅವಿನ ಓದನ ಬರೆದು ಕೊಡ್ತಾರೆ ಆಗ ನಮ್ಗೆ ಎಣ್ಣೆ ಮನ್ಪೊಲಿ ಬಂದಾಂಡ ನಮ್ಮ ಈ ಸಂಘ ಒಂದು ಉಪ್ಪುಂಡು ಕಾರ್ಯಕ್ರಮ ನಮ್ಮ ಸಂಘ ಸಂಸ್ಥೆ ಗ್ರಾಮ ಕಾರ್ಯಕ್ರಮ ಉಪ್ಪುಂಡು ಹೋಗಿ ಕಾರ್ಯಕ್ರಮ ಇತ್ತು ನನ್ನ ಹಾಗೆ ಈ ಪುಸ್ತಕ ಬರ್ಪಿನ ಒಂಜಿ ನಮ್ಮ ಬಜ್ಜಾಯ ನಮ್ಮ ತುಳುನಾಡದ ಒಂದು ಗೊರಿಯ ಬಜ್ಜಾಯದ ನೆಟ್ಟು ಗೊರಿಯ ಅಂಚೆ ಒಂಜಿ ಪುಸ್ತಕ ತುಳು ವಿಷಯಗಳು ತುಳುನಾಡದ ವಿಷಯಗಳು ತುಳುನಾಡದ ಪರಾಕ್ರಮ 32 ಬುಕ್ ತುಳುನಾಡ ಇತಿಹಾಸಕಾರನ ದುಂಬುದ ಹಾಗೆ ನಮ್ಮ ವಿಜಯ ಬ್ಯಾಂಕ್ ದಾಖಲಾದ ಪಡು ತುಳುನಾಡು ಈಚೆ ಉಂಡಾಡು ನಮಗೆ ತುಳು ರಾಜ್ಯ ಇತ್ತಿನ ಅವಕಾಶ ಇತ್ತು ಅವು ಯಾಕೊಂಡು ನಮ್ಮ ಚೌಟ ಮನೆತನದ ರಾಣಿ ಉಲ್ಲಾಲ ಆರ್ನಷ್ಟು ಕತೆ ಅವು ಪೂರ ಆ ಉಮನಾಥ ಕೋಟೆ ಉಪ್ಪುನಾಗ ಯಾನು ಅವಾಗ ಶುರು ಮಾಡಿದ್ದೆ ಸಂಘದ ಪ್ರತಿಯೊಂದು ಕಾರ್ಯಕ್ರಮಗಳ ಬುಕ್ ತುಳು ಸಾಹಿತ್ಯ ಅಕಾಡೆಮಿ ಬುಕ್ ನಮ್ಮ ಕಷ್ಟ ಇದೊಂದು ಅವ್ರು ಡಿಸ್ಕೌಂಟ್ ತಿಕ್ಕೊಂಡು ಅವೇನು ವಿಜ್ಞಾನ ಶಾಣದ ಜೋಗ್ಲಿಗೆ ಪೂರೈಗಳು ಒಂಜಿ ಬಹುಮಾನ ರೂಪಡ್ದು ಅವಾಗ ದಾದಾಪು ಬಂದಾಂಡ ಅಟ್ಲೀಸ್ಟ್ ಒಂಜಿ ತುಳುತ ವಿಷಯವಾದ ಒಂದು ಮಾಹಿತಿ ತುಳುತ ವಿಷಯವಾದ ಒಂದು ತುಳುನಾಡು ಬಂದ ನಮ್ಮ ಒಂಜಿ 5 ವಿಷಯ ಪರಿಸರಿಸ್ತಾಡು ಇಂಚಿನ ಕಬ್ಜೆಲ್ಲ ನಮ್ಮ ಮನ್ಪೊಲಿ ಪಣದು ಅಂಚೆನೆ ಈ ಚಪಾತರ ಗೋಪುಜಿ ಪನ್ನೀರ್ ಬಂದ ಮಸ್ತುಂಡು ಅಂಚ ಈ ಒಂಜಿ ಸಂದರ್ಭಗಳು ಈ ಒಂಜಿ ಗಜ್ಜೆ ಬೆಳೆದದ್ದು ರಡ್ಡೆ ಪಾತ್ರ ಅವಕಾಶ ಮಾತು